ಬೋಂಟೆ ಎಸಲು 23, ಬರವು ಸಂತು ಮುದ್ರಾಡಿ, ಸ್ವರ ಪ್ರಥಮ್ ಸಾಲ್ಯಾನ್ ಸುರತ್ಕಲ್. ಪೆಟ್ಟಾಯಿ ಪಂಜಿ ಪಾರೊಂದು ಪುರೆಲೊಂದು ಪದ್ರಾಡಾದ ಪೊರ್ತು ಕರಿಂಡು. ನಡು ಇರ್ಲ ಕಡತೊಂದುಂಡು. ನನ್ನ ದಾಯ ಮುಲ್ಪ ಪೊಟ್ಟು ಪಟ್ಟಂಗ ಇಲ್ಲದಂಚಿ ಪಿದಡಗನೆ ಅಪಗ ಗುತ್ತದ ಇಲ್ಲದ ಗಂಗಪ್ಪಣ್ಣ ಬೊಕ್ಕ ಬೆಡಿ ಬಾಲನ್ನ ಪಾತೆರ ಕಥನ ಕಿವಿ ಕೊಂಡೆ ಮಲ್ತದ ಕೇನೊಂದಿತ್ತಿನ ಬೆಡಿ ಕೃಷ್ಣಪ್ಪನ್ನೆ ಪನ್ನಗ, ಬೆಡಿನ ಸರ್ತ ಪತೊಂದು ಮರತ ಕೊಡಿಕ್ ನೋಟ ದೀವೊಂದಿತ್ತಿನ ಗಂಗಪ್ಪನ್ನೆ ರಡ್ಡು ಪಜ್ಜ ಪಿರದೀದ ಬೆಡಿ ಬಾಲನ ಬಲ ಕೈಟ್ ಬೆಡಿನ ದೀವೊಂದು, ಇಡ್ಲು ಪಗೆಲು ನಂಕ್ ಪಂಡದು ಪಗಪು ನತ್ತತ್ತೆ ಕೃಷ್ಣಪ್ಪನ್ನ. ಪೆಟ್ಟಾಯಿ ಪಂಜಿ ಬುಲ್ಲ ಬರ್ಸದ ಕೆಸರದು ಲೈ ನೂರೊಂದು ತಾರೊಂದು ತಿರನ ತೀರಂದ ಬಲೆ ಬಲ್ಲೆ ಪುಂಡು ಪುದೆಲದು ಲೈ ದೆಂಗುದು ಕುಲ್ಲುದಿಪ್ಪರಲ ಯಾವತ್ತೆ. ಬೆಡಿ ಕೃಷ್ಣಪ್ಪನ್ನೆ ಬೋಂಟೆ ದೇರ್ರ ಪಿದಡೇಡ ಕಾಲಿ ಕೈಟ್ ಪಿರ ಪಜ್ಜದೀದ್ ಇಲ್ಲಗೆತ್ತಿನ ಉದಾರ್ಮನೆ ಇನಿಮುಟ ಇಜ್ಜಿಂದ ಪನ್ಪುನ ಸತ್ಯ ಇಚಾರ ಇರನೊಟ್ಟುಗು ನಂಕು ಮಾತ ತೆರೆದಿತ್ತಿನನೆ. ಪೊರ್ತು ಪಗೆಲತ್ತಿಡ ಇರ್ಲಾವಡ್ ಕಾಡು ಪಾಡಿನ ನಡುಟು ಎತ್ತುದಾತುಂಡು. ಪೊರ್ತುದ ಮುಳ್ಳು ಒಂಜಿ ಸುತ್ತು ತಿರ್ಗುದು ಮಿತ್ತು ಕುಡ ಎತ್ತೊಡ್ದು ದುಂಬು ಬೋಂಟೆ ದೇರ್ದೆ ಇಲ್ಲದಂಚಿ ಪಿದಾಡಿಗ ದಾದ ಪನ್ಪರ್. ಬೆಡಿ ಕೃಷ್ಣಪ್ಪನ್ನೆ ಮೋನೆ ತೂವೊಂದೆ ಕೆನುನಗ ಕೃಷ್ಣಪ್ಪನ್ನೆ ಉತ್ತರ ಕೊರೊಡ್ದು ದುಂಬೆ ಬೆಡಿ ಬಾಲನ್ನೆ ಈ ಪೊರ್ತುಡು ಪೆಟ್ಟು ಬಿಗಿತದು ಪೆಟ್ಟಾಯಿ ಪಂಜಿದ ಬೆರಿ ಪತ್ತದು ಕಡ್ಪೆರಾವಂದು. ಪೆಟ್ಟಾಯಿ ಪಿಸ್ರುಡು ಇತ್ತೆ ಅವು ಪಿರಣಿ ಪತ್ತಿ ಪದಿನಾಲು ಪಾರ್ಲಂಗ್ ಕಡತುದು ಪೋದಿಪ್ಪು. ಅಂಡ ಬೋಂಟೆ ದೇರಿಯರೆಂದು 10 ಇರುವ ಬೀರರೊಟ್ಟುಗು 10 ಊರು ಬರ್ಕೆ ಕಡತದು ಕಡ್ಪ ಪಾದೆ ಸುದೆ ದಾಂಟುದು ಈ ಕಾಡು ಗೆತ್ತಿನ ನಂಕ್ ಇಂಚನೆ ಕಾಲಿ ಕೈಟ್ ಪಿರುಮು ಕಡರ ಒಂದು. ಬೆಡಿ ಕೃಷ್ಣಪ್ಪನ್ನೆ ಒಟ್ಟುಗಿತ್ತೆರಡ ಬಲ ಕೈತ ರಟ್ಟೆಗು ಪತ್ತಾನೆದ ಬಲ ಬತ್ತಿಲಕ್ಕ ಬಲೆ ಆಪಿನಾವಡ್ ದೀತಿ ಪಜ್ಜೆನು ಪಿರದಿ ಒಂದೆ ದುಂಬು ನೂಕುದು ನಮ್ಮ ಮಾತ ಒಟ್ಟಾದು ಕೂಪೆ ಕಟ್ಟೊಂದು ನನ್ನ ಒಂತೆ ಪೊರ್ತುಡು ಬೋಂಟೆ ದೇರ್ದೆ ಮುಗಿಪುಗ. ಕೃಷ್ಣಪ್ಪನ್ನನ ಮೋನೆ ತೂದು ಪನ್ನೆಗ ನನ್ನ ಮುಲ್ಪ ಮುಕುಲುಡ ಪಾತೆರೊಂದು ಕುಲುಂಡ ಪೊರ್ತು ಪೊಕ್ಕಡೆ ಮಗರು ನತ್ತಂದೆ ಬೋಂಟೆ ತಿಕ್ಕಂದ ಪಿರ ಇಲ್ಲಗೆತ್ತುನಲ ಸರಿಯತ್ತು ಪನ್ನೊಂದು ಬೆಡಿನ ಸರ್ತ ಮಲ್ತೊಂದು ಆವು ಆವೊಂದು ತರೆ ಪುಗ್ಗೆಲು ಪಂದಾಯರು ಬೆಡಿ ಕೃಷ್ಣಪ್ಪಣ್ಣೆ. ಬೊಲ್ಲ ಬರ್ಸದ ಅಬತೆರ ಅಡೆಗಡೆಗೆ ಅಡಿ ಜತ್ತದು ಅಕ್ಕಸದ ಗಲೆಡ್ದು ಜತ್ತೊಂದಿತ್ತಿನ ತೆಲ್ಪು ಪನಿಕುಲು ಮರತ ಕೊಡಿಕ್ ತಟ್ಟೊಂದು ಇರೆಗೆಲ್ಲದ ನಡುಟು ನೂರೊಂದು ತರೆ ಮೈತ ಮಿತ್ತು ಪಟ ಪಟಂದು ಬೂರೊಂದಿತ್ತ. ಕಾರಡಿಟ್ಟು ಮರೋ ಬೇರದ ಇಡಿಟ್ ಬತ್ತು ಪೋಯ್ನ ಬೊಲ್ಲ ಬರ್ಸದ ದಿಸೆಟ್ ಕಲ್ಲು ಕಜವು ಪಾಡಿ ಬಿಜುಕರ ದೊಟ್ಟುಗು ರಬಸಡು ಪರತೊಂದಿತ್ತಿನ ಕಲಡು ಕಲಂಕ ನೀರಿದ ಪರ ಪರ ಬುಲು ಬುಲು ಸಬುದನು ಕೆಬಿ ತಂಡೆಗೆ ಕೇಂದು ಬರೊಂದಿತ್ತುಂಡು. ಬೆಡಿಬಾಲನ್ನು ನೊಟ್ಟಿಗಿತ್ತಿನ 10 ಇರುವ ಜಕ್ಕಡ ಜವನರನೊಟ್ಟಿಗೂ ಗುತ್ತುದಿಲ್ಲದ ಗಂಗಪ್ಪನ್ನೆ ಬೆಡಿ ಕೃಷ್ಣಪ್ಪನ್ನ ನೊಟ್ಟಿಗಿತ್ತಿನ 10 14 ಜನ ಮಂದಲು ಒಟ್ಟಾದು ಕೂಪೆ ಕಟ್ಟದು ಉಂತಿಯೇರು. ದೀತಿ ಪಜ್ಜನ ಪಿರದುಂಬು ದೆಪ್ಪಂದೆ ಉಂತಿ ಜಾಗೆರ್ದು ಒಂಜಡಿ ಚಡಿಲ ಪಗಪಂದೆ ಮನಿಮಂಬುದಾಂತೆ ಕೈ ರಟ್ಟೆ ಪಟ್ಟೆನು ಬಿಗಿತೊಂದು ಉಂತುದಿತ್ತಿನ ಜಕ್ಕಡ ಜವನೆ ಜನ ಮಂದಿಲೆನ ಸತ್ತ ದಿಟ್ಟಿಡು ಕಣ್ಣು ಬುಲಾದ್ ತೂವೊಂದಿತ್ತಿನ ಬೆಡಿ ಕೃಷ್ಣಪ್ಪನ್ನೆ ಬೆಡಿಬಾಲನ್ನೆ ಗುತ್ತುದಿಲ್ಲದ ಗಂಗಪ್ಪನ್ನೆ ಒಟ್ಟುಗು ಪಜ್ಜದಿ ಒಂದು ಪತ್ತಡಿ ದುಂಬು ಪೋದು ಮಲ್ಲ ಉಸುಲು ಬುಡೊಂದು ಒರಿಯಡೊರಿ ಗುಸು ಗುಸು ಪಾತೆರೊಂದು ಒರಾನೆ ಪಿರಮುಕುಡುದು ಗುದು ಕೈರಟ್ಟೆನು ಅಗಲ ಬುಡ್ಪಾದು ಬಲ ಕೈತ ಅಂಗೈಡು ಮಿತ್ತು ಮಲ್ತದು ದುಡು ದುಡುಂದು ದುಂಬು ಪಾರ್ರೆ ಸುರು ಮಲ್ತೆರು. ಪತ್ತಡಿ ಪಿರೌಡು ಉಂತುದಿತ್ತಿನ ಜವನೆ ಜನ ಮಂದುಲೆಗ್ ಇಸೈದುಲೈದ ತಿರ್ಲು ತೆರಿದು ದತ್ತ ಬಲತ ಕೈ ಮುಟ್ಟಿದ ನಡುಟು ಪತ್ತುದಿತ್ತಿನ ಕಡ್ಪೆ ಕತ್ತಿ ರಡ್ಡು ಮೂಜರು ತಬಿಸಾತಿ ಕೊಟ್ಟು ಪರ ಪಿಕ್ಕಾಸು ಮಡುಕುಡರಿ ಕರ್ಬ ಸಬ್ಬಲದ ಮಿತ್ತು ಪಟ್ಟನು ಬಿಗಿತ್ತದು ಅಲಲೆ ಹಿಡಿ ಹಿಡಿ ಹೈ ಹೈ ಪಾರ್ಲೆ ಪತ್ತುಲೆ ಕಾಡ್ಪುಲೆ ಸಿಗಿಪುಲೆ. ಕಾಡು ಪಾದೆ ಪಾಡಿಗುಡ್ಡೆ ಅಡಿಮೇಲು ಆಪಿನಂಚಿನ ಅರಬಾಯಿದಿ ಒಂದು ಬರಬರ ಪಚ ಪಚ ದುಡುಬುಡುಂದು ಸಬುದನು ಲಕ್ಕ ಒಂದು ಪುಂಡು ಪುದೆಲು ಬಲ್ಲೆ ಬಲ್ಲೆ ಕಲ್ಲು ಮುಲ್ಲು ಮರಬೂರು ಬೇರುಲೆನು ಗೆನ್ಪಂದೆ ಬೂರೊಂದು ಲಕ್ಕೊಂದು ಬೊಲ್ಲ ಬರ್ಸದ ಕೆಸರು ಮಣ್ಣದ ನಡುಟು ತಾರೊಂದು ಪಾರಂದಿಪ್ಪುನ ಪೊರ್ತುಗು ಢಮ್ ಢಮ್ ಅಂದು ಬೆಡಿ ಕೃಷ್ಣಪ್ಪನನ ಬೆಡಿರ್ದು ಈಡು ರಟ್ಟಿನ ಸಬುದ ಕಿವಿ ತಂಡೆಗು ತಟ್ಟುದು ಜಕ್ಕಡ ಜವನ ಜನಮಂದಿಲೆನ ಉಡಲದ ನಡು ಅದ್ರದು ಕುಂಬಾರೊಂದಿತ್ತುಂಡು. ಬರ್ಪಿಯ ಸೆಲೆಡ್ ದುಂಬಾರಿಯುಂಡು.